ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಚಾನಲ್. ಇನ್ನಿತ ರೆಸಿಪಿ ಬೂತಾಯಿ ಪುಳಿ ಮುಂಚಿ. ಸೊ ಇನ್ನು ಎಂಚ ಮಲ್ಪನೊಂದು ಈ ವಿಡಿಯೋ ಶೇರ್ ಮಾಡ್ತೊಂದುಲ್ಲ. ನೆಕ್ ಬೋಡಾಪಿನ ಇಂಗ್ರೀಡಿಯೆಂಟ್ಸ್: ಮುಂಚಿ, ಪುಳಿ, ಬೆಳ್ಳುಳ್ಳಿ, ಮಂಜಲು, ಕೊತ್ತಂಬರಿ, ಜೀರಿಗೆ, ಮೆಂತೆ, ಎಡ್ಡೆ ಮುಂಚಿ, ರುಚಿಗೆ ಬೋಡಾಯಿನದ್ದು ಉಪ್ಪು, ನೀರುಳ್ಳಿ. ಸೊ ಉಂದೇನು ಯಾನು ಡ್ರೈ ರೋಸ್ಟ್ ಮಂದಜಿ, ಉಂದೇನು ಯಾನು ಅಂಚನೆ ಮಿಕ್ಸಿ ಜಾರಿಗೆ ಆ್ಯಡ್ ಮಂತೊಂದುಲ್ಲ. ಪಂಡ ಫ್ರೈ ಮಲ್ಪಂದೇ ಆ್ಯಡ್ ಮಂತೊಂದುಲ್ಲ ಮಾತ ಇಂಗ್ರೀಡಿಯೆಂಟ್ಸ್ ಎಲ್ಲ. ಒಂದು ಸಿಂಪಲ್ ಆ್ಯಂಡ್ ಈಸಿ ಆದ ಉಂಡು ಮಲ್ಪರೆ. ದಾಲ ಬಂಗ ಇಜ್ಜಿ. ಸೊ ಇತ್ತೆ ನಮ್ಮ ಮಾತ ಇಂಗ್ರೀಡಿಯೆಂಟ್ಸ್ನ ಮಿಕ್ಸಿ ಜಾರಿಗೆ ಪಾಡುಂಡ. ಒಂದೇನಿತ್ತು ನಮ್ಮ ನೀರು ಪಾಡ್ದು ಫೈನ್ ಪೇಸ್ಟ್ ಆದ ಮಿಕ್ಸಿಡು ಕಡೆಯೊಂದು ಬರ್ಕ. ನೆಟ್ಟು ಉಪ್ಪು ಖಾರ ಪುಳಿ ಲಾಯ್ಕ್ ಕೊಡಕ್ಕೆನಾದಿತ್ತಂಡ ಈ ಬೂತದ ಕಜ್ಪಂತು ಸೂಪರ್ ಆದಿಕ್ಕುಂಡು. ನೆಟ್ಟು ಯಾನು ಒಂಜಿ ಮಣ್ಣದ ಬಾಜನಗು ಕಟ್ಟು ಮಲ್ದಿನ ನೀರುಳ್ಳಿ, ಶುಂಠಿ, ಬೊಕ್ಕ ಗ್ರೀನ್ ಚಿಲ್ಲಿ, ಬೊಕ್ಕ ರುಚಿಗೆ ಬೋಡಾಯಿನತ್ತು ಉಪ್ಪು ಪಾಡೊಂದೆ. ಅಂಚನೆ ನಮ್ಮ ಕಡೆಯಿನ ಮಸಾಲನ್ನ ನೆಟ್ಟೆ ಐಕ್ ಪಾಡುನ್ಗ. ಮಿಕ್ಲೆಗ್ ಮಸಾಲದ ಕನ್ಸಿಸ್ಟೆನ್ಸಿ ಏತು ಬೋಡೊಂದು ತೂವೊಂದು ಈ ಮಸಾಲನ ಹದ ಮಂತೊಂದು ಲೋ ಫ್ಲೇಮ್ಡ್ ಗ್ಯಾಸ್ಡ್ ದೀವೊಂದೆ. ನೆಕ್ಕಿಯಾನು ಒಂಜಿ ಚೂರ್ಲ ತಾರಾಯಿ ಆ್ಯಡ್ ಮಂತೊಂದುಜಿ. ಪುಳಿ ಮುಂಚು ಪಂಡಿ ಬೊಕ್ಕ ತಾರಾಯದ ಪ್ರಮಾಣ ನೆಟ್ಟು ಇಜ್ಜಿ. ಆರೋಗ್ಯದ ದೃಷ್ಟಿಡ್ ಪನ್ಪುನಾಂಡ ಬೂತಾಯಿ ಮೀನು ನಮ್ಮ ಆರೋಗ್ಯಗೆ ಮಸ್ತ್ ಎಡ್ಡೆ. ದಾಟ್ ಪಂಡ ನೆಟ್ಟು ನಿಕ್ಲಿಗೆ ನ್ಯಾಚುರಲ್ ಆದ ಒಮೆಗಾ 3 ಫ್ಯಾಟಿ ಆ್ಯಸಿಡ್ಸ್ ನಮ್ಮ ಬಾಡಿಗೆ ತಿಕ್ಕೊಂಡು ಈ ಮೀನು ತಿನ್ಪುನೇರ್ದು. ಇದು ಯಾನ್ ನೆಟ್ಟೆ ಇಂಕ್ ಏತ್ ಹದ ಬೋಡೊಂದು ತೂವೊಂದುಲ್ಲ. ಬೊಕ್ಕ ನಿಕ್ಲೆಗ್ ಕೊದ್ಯೊಂದು ಬಂದಾಗ ಮಸಾಲ ಒಂತೆ ದಪ್ಪನೆ ಆಪುಂಡು. ಈ ಬೂತಾಯ್ದ ಪುಳಿ ಮುಂಚಿ ಅಂತೂ ಮಾತೆರೆಗ್ಲ ಇಷ್ಟ ಆಪುಂಡು. ದಾಯ್ ಪಂಡ ಖಾರ ಉಪ್ಪು ಪುಳಿ ಕೊಡಕ್ಕೆನಾದಿತ್ತಂಡ ನಮಕ್ ಒಂಜಿ ಬಟ್ಟಲ್ ದಾಯ್ ರಡ್ಡ್ ಬಟ್ಟಲು ಒಣಸೆ ಸೇರುಂಡು ಪನೊಲಿ. ಸೊ ಇತ್ತೆ ಲಾಯ್ಕಾದ ಮಸಾಲ ಕೊದ್ಯೊಂದುಂಡು. ಇದು ಏನು ಲೋ ಫ್ಲೇಮ್ಡ್ ದೀದು ಬೂತಾಯಿ ಮೀನನ್ನೆಕ್ ಆ್ಯಡ್ ಮಂತೊಂದುಲ್ಲ. ಸೊ ಏಪಲ ಮೀನು ಪಾಡ್ದು 5 ನಿಮಿಷ ಯಾವುಂಡು ಕೊದ್ಯರೆ ಮೀನು ಬೇಯ್ಯರೆ. ಸೊ ಏಪಲ ಮಣ್ಣದ ಬಾಜನ ಮಂತಂಡ ಬೊಕ್ಕಲ ರುಚಿ ಜಾಸ್ತಿ ಇಂದೆ ಪನೊಲಿ. ಆನಿಯಾನಿದ್ದಲ ಮನದಾನಿಗಂತೂ ಬೂತಾಯ್ದ ಕಜಿಪು ಬೊಕ್ಕಲ ಟೇಸ್ಟ್ ಆದಿಪ್ಪುಂದೆ ಪನೊಲಿ. ನಮ್ಮ ಹೆಲ್ತ್ಗೆಲ ನಾನ್ ಸ್ಟಿಕ್ದ ಮತ್ತು ಬಾಜನ ಯೂಸ್ ಮನ್ಪುನೇರ್ದು ನಮ್ಮ ಇಂಚಿನ ಮಣ್ಣದ ಪಾತ್ರೆ ಯೂಸ್ ಮಂತಂಡ ನಮ್ಮ ಆರೋಗ್ಯಗಳ ಎಡ್ಡೆ. ಬೊಕ್ಕ ನೆಕ್ ಸ್ಪೂನ್ ಪಾಡ್ದು ಮಸ್ತ್ ಮಿಕ್ಸ್ ಮಲ್ಪೊರ್ಚಿ. ಜಸ್ಟ್ ಇತ್ತೆ ನಮ್ಮ ಮೀನ್ದ ಕೈಪು ರೆಡಿ ಆದುಂಡು. ತುಲೆ ನಮ್ಮ ಮೀನ್ದ ಕೈಪು ಏತೆ ಲಾಯ್ಕಾದ ಮೀನೆಲ್ಲ ಬೇಯ್ದುಂಡು ಏತ್ ಶೋಕಾದ ಬೈದುಂಡು. ಉಂದೇನು ನಮ್ಮ ಬಾಯ್ಲ್ಡ್ ರೈಸ್ ತೊಟ್ಟಿಗೆ ಪಾಡ್ದು ಒಣಸ್ ಮಂತುಂಡಂತೂ ಸೂಪರ್ ಬಂದೆ ಪನೊಲಿ. ಅಂಚನೆ ನಿಕ್ಲೆಗ್ ಇಡ್ಲಿ ದೋಸೆ ಐಟಮ್ ತೊಟ್ಟಿಗೆಲ್ಲ ತಿನ್ನೋಲಿಂದ ಪನ್ಪೆ. ನಿಕ್ಲೆಗ್ ಎನ್ನ ಈ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಎಂಕ್ ಲೈಕ್ ಮಂತದ್ದು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಮಾತೆರೆಗ್ಲ ಶೇರ್ ಮನ್ಪುಲೆ.